ಹಾಯ್ ಮಾತೆಲ್ಲ ಎಂಚೊಲ್ಲಾರು ಒಂದು ಪೂರ ಪಂಚಾಯತ್ ಹಿಡ್ದಿಕ್ಕಿನ ಗಿಡಕ್ಕುಲು ಒಂಜಿ 14 ಗಿಡಕ್ಕುಲು ತಿಕ್ಕದುಂಡು ಅವಿನ ಪೂರ ನಡ್ರೆ ಉಂಡು ಒಂಜಿ ನುರ್ಗೆದ ಸೀತಾಫಲದ ಬೊಕ್ಕ ಬೇವರ ಸೊಪ್ಪುದ ಬೊಕ್ಕ ಗಂಡುಕಾಯಿ ಪಂಡ ಕೆಲವೇರು ಬಪ್ಪಂಗಾಯಿ ಪಂಡ್ಪೇರು ಐತ ಬೊಕ್ಕ ತಾರೆದ ಅಲ್ತ ಬೊಕ್ಕ ಲಿಂಬೆದ ಬೊಕ್ಕ ಒಂದು ಅದೇ ಚುಕ್ಕುದ ಪೂರ ತಿಕ್ಕದುಂಡು ಟೋಟಲ್ 14 ತಿಕ್ಕದುಂಡು ಕುಕ್ಕುದ ಬೊಕ್ಕ ಪೆರಂಕಾಯ್ದೆಲ್ಲ ತಿಕ್ಕದುಂಡು. ಬೊಕ್ಕಡೆ ಮಾರೆ ಲಾತಿದ ಮಾಲ ದೆತ್ತಿನಿ ಲಿಂಬೆ ಬುಲಿತ ಗಿಡ ಪುನೀತ ಅವಿತ ಗುರಿತು ಮುರ್ಕೋಣ ಅಂತ ಆಯ್ತಾ ಲಿಂಬೆ ಬುಲಿತ ನುಗ್ಗೆ ಪಪ್ಪಾಯ ಸೀತಾಫಲ ಮೋದಿ ಒಂದೆಲ್ಲ ಬಿಟ್ಟಿದ್ದು ಕಮ್ಮಿ ಓ ಜಾನೆ ಬುರ್ತಾ ಇತರ 2 ನಿಮಿಷ ಬರ್ತೀನಿ ತೊಲೆ ಮಾರ್ಪುಂಡು ಬುರ್ತುಂಡು ಬುಂಡಿ ನಿಕು ಕಾಲ್ ಮಾಡ್ದೆ ಬುರ್ತಾ ಬಕ್ಕ ಟಾಂಜಿದೊಂಜಿ ಜೋರು ಬುಂಡಿ ನೀರೇ ಬರ್ಪುಜಿ ಈತನಿ ಕುರು ಪೂರ ಇಂದಿನ ಚಾಲ್ ಮಂತ ಅಶೋಕನ ನಾನು ನೀರು ಹೋಗುಜಿ ಅತ್ತಿದೆ ತೊಟ್ಟೆಗೆ ನಡ್ಲೆ ನೆನೆ ಬಿಡು ಒಂದು ಎಂಟು ಮಂದಿನ ಬೇರೆ ಜನ ಗಾರ್ಡನ್ ಏತ್ ಗಿಡ ನಡ್ತ ತೂತ ಬೇರೆ ಜನ ಅವು ಚುಕ್ಕುದ ಅವು ಗಿಡ ನಡ್ರೆ ಬೈದಿನಾರು ಒಂದು ಯಜಮಾಂತಿ ಒಂದು ಸೈಡ್ ಎರಿಗಿದೆ ಮೇ ಮಲ್ಲ ಕಳುವೆ ನಾಲ್ ಗಿಡ ನುಗ್ಗೆ ಪಪ್ಪಾಯ ಸೀತಾಫಲ ಕರೆಕ್ಟ್ 4 ಅರ್ಧ ಗಂಟೆ ಗುರಿದೆತ್ತು ಪೋಯಿ ಗುರಿದೆತ್ತು ಬರ್ಕನಮ್ಮ ಮರಳು ಕಟ್ಟು ಯಾಂದಂಕು ಜಲನ ಕಾರ್ ಕ್ಲೀನ್ ಲೈಟ್ ಜಾಗ ನಮ್ಮಿತ್ತು 14 ಐ ನಡ್ಕ ಫುಲ್ ದಶ್ಪಾಯ ಜಾಗ ಅಲೆ ಮನೆ ಯಜಮಾಂತಿ ನಾಡೊಂದುಲ್ಲೇರು ಪೂರ ದೊಡ್ಡ ಕ್ಲೀನ್ ಮಾಡ್ತೊಂದುಲ್ಲೇರು ಕೆತ್ತೊಂದುಲ್ಲೇರು ಬೊಕ್ಕ ಒಂದು ತೂವರೆ ಬೈದೇರು ಜನಕುಲ್ ಪೂರ ಲೈಟ್ ಆನ್ ಉಂಡಾ ಆಯಕ್ ಮರ್ಯಾದ ಇಜ್ಜತ ಅಲ್ಪ ಕೆತ್ತನೆ ಅಲ್ಪ ಅಂತ ಇಮ್ಮೆಲ್ಲ ಬೇಲಿ ಶುರು ಮಲ್ಜೆ ಇಮ್ಮೆಗೆ ಬೇಲಿ ಸಂಬಳ ಕೊರಡುಚಿ ವಿರೌಡ್ ನಡ್ಕೊಂತ ಲಿಂಬೆ ಪುಲಿಪುರ ಲಿಂಬೆ ಪುಲಿ ಅಲ್ಪ ನಡ್ಕ ಅವಳು ರಾಟಿಗೆ ಲಿಂಬೆ ಪುಲಿ ಯಾನ್ ಅಲ್ಪ ನಡ್ಪ ಅಪ್ಪಜಿ ಕೆತ್ತಮೆ ಐದಾ ಬೇಲೆ ಬೈದಿನಿ ಪಾಪ ದಾದಾ ರಾತ್ರಿ పోతే 5 ಗಂಟೆ ಪುಲ ಕೊಡ್ ಬರ್ತೀನಿ ಮ್ಯಾಚ್ ತುದ್ದು ವಾಲಿಬಾಲ್ 3 ಗಂಟೆ ಹೋಯ್ದಿನ ಕುರ್ತೆಲ್ಲಿ ಆಯ್ದೆ ಪೂಜೆ ಇದು ನಂಬೊಚ್ಚ ಯಾನ್ ದೆಪ್ಪ ಅಂದ ಆಯ್ದೆ ಪೂಜೆ ಧರ್ಮದ ಕಲ್ಲನು ಸಾರಿ ಕರ್ಮದ ಕಲ್ಲನು ನಾಚಿಕೆಟಿ ಎಟ್ಟುಂಡು ಪೂರ ಹಂಗ ಮರ್ಲ ತೂಪರತ ನಾಸಿಕೆ ಪೂಜೆ ದೊಡ್ಡ ಕೆತ್ತುನಾ ಕೆತ್ತು ನಿಕ್ಕರಾಜಿ ಪೂಜಾ ದೊಡ್ಡ ಮಲ್ಲಿ ದೊಡ್ಡ ಪಟ್ ನೆಟೆ ಒಂದಿತ್ತೆ 10 ಗಿಡ ನಡು ಹೆಜ್ಜಿದ ಆಬತಿ ನೆಟೆ 5 ಗಿಡ ಅಲ್ಲ ನೆಟೆ 4 ಗಿಡ ಇತ್ತದ 4 ಗಿಡ ಮೂಲೆ ನಡ್ತೇವೆ ಬೊಕ್ಕ ತಾರೆ ಅವಳು ನಡ್ತಾ ತಾರೆ ಅವಳು ಅಂದು ತಾರೆ ಅವಳು ರೈಟ್ ಗುರಿ ದೊಡ್ಡ ತಾರೆ ಇತ್ತೆ ಮುಟ್ಟದ ದೊಡ್ಡ ಒಂದು ಮೂಲ ಒಂದು ತಾರೆ ಇಜ್ಜ ಅವ ಆಪುಜಿ ದೊಡ್ಡ ಅವು ಉಂಡಾಕು ದಾನಿ ಕೈತಲ್ ತಾರೆ ಇತ್ತೆ ಹೋಯ್ತೆ ನಾನು ಕೆತ್ತೋಡು ಎದೇನೆ ಕೆತ್ತಗ ಬೊಕಲ್ಲ ಅಲ್ಪ ಬರೀಟು ಅಲ್ಪಂಡಲ್ಲ ಬರೀಟು ದೀಕ ಏನ ಅಲ್ಪಂಡಲ್ಲ ಲಿಂಬೆ ಪುಲಿ ಪೂರ ಅಲ್ಪ ದಿವಲಿ ಲಿಂಬೆ ಪುಲಿ ಅಂತೀರಿ ಅದ ಮೀನ್ಗೆ ದಾದ ಮೀನ್ಗೆ ಅವು ನೀರ್ನದೈತ ಮರ್ಲ ಬಂದ್ಬಿಟ್ಟು ಮುನ್ನದೈತ ಐತೆ ಕಟ್ಟು 5 ದಾಂಡೆ 5 ದೆ ಖಾಲಿ ಸಂಬಳ ಕಟ್ಟು ಒಂದು ಬರಲ್ಲ 200 ರೂಪಾಯಿ ಬಂಗಾರ ಅಲ್ಲಿ ಮೂಲ ಮರವಾಯಿ ಬಿಡ್ತೀವಿ ಮೀನಲ್ಲ ವಿಡಿಯೋ ವಿಡಿಯೋ
ಮರುವಾಯಿಂದ ವರ್ತಿ ಮನ್ಪಿನಿ ಅಂದೆ ಕೀತು ಮೂಸುಲ ಬಂಗುಡೆ ಒಂದು ಬೇತಿನಿ ಬಂಗುಡೆ ಅವೇನೆ ಅಂದೆ ಮೀನಿಗೆ ಮುತ್ತಿಗೆ ಹಾಕಿದ ಜನ ಅವತಾರ ಒಂದು ಬೇಕು ಕೊಡಂದೆ ಮನ್ಪೆ ಅಂತ ಮನ ಮನೆಗೆ ಅಪ್ಪೋ ಒಂದು ಮೀನು ಅನ್ನೂದತ್ತು ಕೂಡ ನೀನು ಕೊಡಂದಾಗೆ ಇವೆ ಯಾರತ್ತು ಅನ್ನಿ ನಿನ್ನ ಪಾಲ್ದಿ ಅಮ್ಮ ಗ್ಯಾಸ್ ಮೇಲೆ ದಿದ್ವಲ್ಲ ಪೂ ಕೈ ಬಿದ್ದಿತ್ತು ಮತ್ತಿದ್ದಯೇ ಅಲ್ಲಿ ಒಂದು ಕೊಡೋರಿ ಮೀನ್ಗೆ ತಂದ್ರೆ ಇರ್ತೀನಿ ಒಂದು ಮೀನ್ಗೆ ತಂದ್ರೆ ಬೈದೀನಿ ಡೌನ್ ಮಾಡ್ತೀನಿ ಅವು ಕಂಡ್ರೆ ಪೋಯಲ್ಲ ತನ್ನಿ ಮತ್ತೆ ಅಂಕ ಬರ್ತಿತ್ತುಂಡು ಆಯ್ತಾ ಗಾಳಿ ಅವಂದು ಯಾಕಂತೀನಿ 500 ರೂಪಾಯಿದ ಹೆಂಗ್ ಕೊಡ್ತದನ್ನೇ ಒಂಥರ ಎಲ್ಲ ಹೆಂಗ್ ಬಾರಿ ಸಾರು ಮೋಲು ಕೈ ಕಂಡ್ರೆ ಬನ್ನಿ ಅಲ್ಲಿ ಎನ್ನ ಯಾರೇ ಮಾಮ ಕೊರಿಯ 150 ರೂಪಾಯಿದ ಅಯ್ಯ ಪಾಡ್ಲಿ ನಾಲ್ ದಾದಿ ಜಾಸ್ತಿ ಇಲ್ಲ ಆಚಾರ ನಿನ್ನ ದೊಡ್ಡ ಆಗ್ತದೆ ಎನ್ನ ಹೆಂಗ್ ಕೊಡ್ತೀನಿ ನಿಕ್ಕದ ಬೋಡ್ಮೆ ದಾದಾ ಬೋಡ್ ಮನ್ ದಾದಾ ಮಾಡಿ ನೈಸಾ ಮೀನ್ ಇಷ್ಟ ಬರಿ ಮಾಡತ್ತಲ್ಲ ಆತ ಮಲ್ಲ ಐಸ್ ವೇಸ್ಟ್ ಮಾಡ್ಕೊಡ್ತಿ ಪಿರಾಕಂತ ಬಾಡು ಅಜ್ಜು ಮೆಲ್ಲ ಒಂದು ಗೆತ್ತ ಕೈ ಬತ್ತೊಂದು ಬೇತೆ ಬೇತೆ ಇಲ್ಲಿ ಇತ್ತ ಬೊಕ್ಕ ಪಾಡು ಇತ್ತ ಕಲ್ವರ್ಲ ಕಲ್ಪ ಗೊತ್ತಾ ಇರ್ ಬಾಲೆ ಗೊತ್ತ ಬರೊಚ್ಚಿ ಐಸ್ ದಾದಾಂಡಿ ನಾ ಚಳಿಕ್ ಎಂಕ ದಾಲ ಜಾಗ ಕೂಡ ಮಾಡಿ ಆಯನದ ವಿಷಯ ನೀನು ನಮಸ್ತೆ ಹೋಗ್ಬಿಟ್ಟು ಪೂರ ಗುಂಡಿದೆತ್ತು ದಾಂಡು ನನ್ನ ಗಿಡಕ್ಲೇನು ಪೂರ ನಡ್ರೆ ಉಂಡು